ಟಾಕೀಸ್ ಆಪ್ಡ್ ರಿಲೀಸ್ ಆಯಿನ ಧರ್ಮಚಾವಡಿ ಸಿನಿಮಾ ಎಂಚ ಉಂಡು ಪಂದು ತೂಕ ನಿತಿನ್ ರೈ ಕುಕ್ಕುವಳ್ಳಿ ಮೆರನ ನಿರ್ದೇಶನಡು ಬತ್ತಿನ ಈ ಸಿನಿಮಾ ಪಕ್ಕಾ ತುಳುನಾಡ ಸಂಸ್ಕೃತಿ ಬೊಕ್ಕ ದೈವಾರಾಧನೆಯದ ಮಿತ್ತಿಪ್ಪುಣ ಕಥೆ. ಈ ಸಿನಿಮಾದ ಕಥೆ ಒಂಜಿ ಮರ್ಯಾದೆ ಇಪ್ಪುಣ ಧರ್ಮಚಾವಡಿ ಬೊಕ್ಕ ಅಳ್ಪ ನಡಪುಣ ನ್ಯಾಯ ನೀತಿಲೆನ ಸುತ್ತ ನಡಪುಂಡು. ಕುಟುಂಬದ ಕಲಹ, ಪ್ರೀತಿ ಬೊಕ್ಕ ದೈವದ ಕಾರ್ಣಿಕ ಒಂದು ಮಾತ ಒಟ್ಟಿಗೆ ಸೇರ್ದು ಒಂಜಿ ಎಡ್ಡೆ ಮೆಸೇಜ್ ಕೊರ್ಪುಣ ಪ್ರಯತ್ನ ಮಲ್ದೆರು. ಶಂಕರ ಪನ್ಪುಣ ಯಜಮಾನೆರನ ಪಾತ್ರ ಬೊಕ್ಕ ಅಳ್ಪ ನಡಪುಣ ಘಟನೆಲು ಸಿನಿಮಾದ ಜೀವಾಡ. ರಮೇಶ್ ರೈ ಕುಕ್ಕುವಳ್ಳಿ ಮೆರನ ಆಕ್ಟಿಂಗ್ ಪ್ರತಿ ಸರ್ತಿ ಲೆಕ್ಕನೆ ಈ ಸರ್ತಿಲ ಮಾಸ್ತ್ ಎಡ್ಡೆ ಉಂಡು. ಹೀರೋ ರವಿ ಸ್ನೇಹಿತ್ ಬೊಕ್ಕ ಹೀರೋಯಿನ್ ಧನ್ಯ ಪೂಜಾರಿ ಮೆಕ್ಕಲಿನ ಜೋಡಿ ಎಡ್ಡೆ ತೋಜೊಂಡು. ಪ್ರಸಾದ್ ಕೆ ಶೆಟ್ಟಿ ಮೆರನ ಬಿಜಿಎಂ ಸಿನಿಮಾಗು ಒಂಜಿ ತೂಕ ಕೊರ್ಕುಂಡು. ಎಸ್ಪೆಷಲಿ ದೈವದ ಸೀನ್ ಬನ್ನಗ ಮೈ ರೋಮಾಂಚನ ಆಪುಂಡು. ತುಳುನಾಡ ಕಥೆ ಬೊಕ್ಕ ದೈವಾರಾಧನೆನ್ ಗೌರವಯುತವಾದ ತೋಜಾಪುಳ ಪ್ರಯತ್ನ ಮಲ್ದೆರು. ಈ ಸಿನಿಮಾ ಒಂಜಿ ಎಡ್ಡೆ ಫ್ಯಾಮಿಲಿ ಡ್ರಾಮಾ. ತುಳುನಾಡ ಜನಕ್ಕಲೆಗ್ ಬೊಕ್ಕ ತುಳುನಾಡ ಸಂಸ್ಕೃತಿ ಇಷ್ಟ ಆಪಿನಕ್ಕಲೆಗ್ ಈ ಸಿನಿಮಾ ಖಂಡಿತ ಇಷ್ಟ ಆಪೊಂಡು. ಆಕ್ಷನ್ ಬೊಕ್ಕ ಸೆಂಟಿಮೆಂಟ್ ರೆಡ್ಲ ಸಮಪ್ರಮಾಣಡು ಉಂಡು. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸಿನಿಮಾ ಅಪ್ಡೇಟ್ಗಾದ್ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸೊಲ್ಮೆಲು.